ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು. ಎನ್ನ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು. ಅಂಚನೆ ಬಾಲಕೃಷ್ಣರೇ ಹಾಯ್. ಬೊಕ್ಕ ಮಾತೆರೆಗ್ಲ ಎನ್ನ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಗ್ಲ ಹಾಯ್. ಅಂಚನೆ ಸಬ್ಸ್ಕ್ರೈಬ್ ಮಂದಿನಕ್ಲೆ ಮಾತೆರೆ ಸೊಲ್ಮೆಲು. ಹೆಚ್ಚು ಹೆಚ್ಚು ಸಪೋರ್ಟ್ ಮಲ್ಪುಲೆ ಪನೊಂದು ಇನ್ನಿತ ವೀಡಿಯೋನು ಸುರು ಮಲ್ಪುಗ. ಇನಿ ದಾದ ವೀಡಿಯೋ ಪನ್ನಗ ನಮ್ಮ ಅಜ್ಪನ ವರ್ಷದ ಒಂಜಿ ಗಣೇಶೋತ್ಸವದ ಒಂಜಿ ಸೊಬಗುನು ತೂಕ ಆ ಪೊರ್ಲುನು ತೋಜಾಗ ಪಂಡಂದಿನಕ್ಲೆಗ್ ತೂತಿನಕ್ಲೆಲ ತೂವೊಲಿ ತೂವಂದಿನಕ್ಲೆಗ್ಲ ತೂವೊಲಿ ಐಕೋಸ್ಕರ ತೋಜ್ಪಗ ಪಂಡದು ಪಿದಾಡೊಂದುಲ್ಲೆ ಅಂಚನೆ ಪೋಯತೆ. ಈ ಪ್ರಕಾರವಾಗಿ ಧ್ಯಾನ ಸ್ವರೂಪದಲ್ಲಿ ಮಾಡಿದಂತಹ ಧ್ಯಾನ ಆವಾಹನ ಷೋಡಶೋಪಚಾರ ಪೂಜೆಯಿಂದಲೂ ಸಂಧ್ಯಾಕಾಲದಲ್ಲಿ ಮಾಡಿದಂತಹ ದೀಪಾಲಂಕೃತವಾದಂತಹ ರಂಗಪೂಜೆಯಿಂದಲೂ ಪ್ರಸನ್ನೀಕರಿಸಿಕೊಂಡು ಮಾಡಿದಂತಹ ಭಕ್ತವರ್ಗಕ್ಕೆ, ನೋಡಿದಂತಹ ವರ್ಗಕ್ಕೆ, ಗ್ರಾಮಕ್ಕೆ, ರಾಜ್ಯಕ್ಕೆ ರಾಜ್ಯಕ್ಕೆ ಬರುವಂತಹ ಆಪತ್ತು ವಿಪತ್ತುಗಳನ್ನೆಲ್ಲ ಪರಿಹಾರ ಮಾಡಿಕೊಡಬೇಕೆಂದು ಭಕ್ತರೆಲ್ಲ ಬೇಡಿಕೊಂಡು ಭಕ್ತಿಯಿಂದ ದೇವರಲ್ಲಿ ಪೂಜೆ ಪೂರ ಆಂಡ್, ರಂಗ ಪೂಜೆ ಆಂಡ್. ನನತ್ ದೇವೆರ್ ಪಿದಾಡ್ರೆ ಬೊಕ್ಕ ಯಾನ್ ಪಾತೆರ್ಂಡ ಕೇನುಜ, ಐಕ್ಕೋಸ್ಕರ ಇತ್ತೆ ಪಾತೆರ್ನು. ಇತ್ತೆ ಮಾತ ಪಿದಾಡೊಂದುಲ್ಲೆರ್. ನನತ್ ದೇವೆರ್ ಪಿದಾಯಿ ಬತ್ತಂಡ ನನ ಸಟ್ಟಿಂಗ್ ಪೋಪುಂಡು. ಅಂಚ ಇತ್ತೆ ಮುಲ್ಪ ಒಂಚೂರು ಪುರ್ಸೋತಿತ್ತ್ಂಡ್, ಅಂಚ ನೆಟ ಪಾತೆರ್ನು. ಬೊಕ್ಕ ನೆಕ್ಕ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರೊಂದುಲ್ಲೆ. ಅಂಚ ನೆಟ ಒಂಚೂರು ಮಾತ್ರ ಪಾತೆರ ಆಪಿನ. ಬೊಕ್ಕ ನನ ಸೌಂಡ್ ಅಲ್ಪ ಗೊತ್ತಾಪುಜಿ, ಐಕ್ಕೋಸ್ಕರ ನೆಟ ಪಾತೆರೊಂದುಲ್ಲೆ. ಜೋಕ್ಲಿನ ಕೈ ಬಿಡು ಚವ್ವ ಚಿನ್ನ ಚಿನ್ನ ಉತ್ಸವದ ಅಂಗವಾಗಿ ನಡೆಯುವ ಈ ಶೋಭಾಯಾತ್ರೆಗೆ ಶುಭ ಕೋರುವ ಕೋಟೆಬಾಗಿಲು ಬ್ಲಡ್ ಮತ್ತು ವಸಿಷ್ಠ ಮತ್ತು ವಿಶ್ವಾಮಿತ್ರರ ನಡುವೆ ವಾಕ್ಸಮರ ನಡೆಯಿತು. ವಿಶ್ವಾಮಿತ್ರರು ಭೂಲೋಕದಲ್ಲಿ ವಿಡಿಯೋ ಇಷ್ಟ ಅಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ಜರಾಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಲೈಕ್ ಕೊರ್ಪಿನ ಮದ ಪೊಡ್ಚಿ ಎಲ್ಲ ತಿಕ್ಕು ಎಡ್ಡ ವಿಡಿಯೋಡು. ಬಾಯ್.